ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತಿರಲ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಎಗ್ ಸೂಪು ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು. ಎಲ್ತಕ್ಲ ಮಸ್ತ್ ಎಡ್ಡೆ ಸೂಪ್ ಬರೋಡ ಸೂಪು, ಎಗ್ ಸೂಪು, ವೆಜಿಟೇರಿಯನ್ ಸೂಪು ಮಸ್ತ್ ಎಲ್ದಿಂದು ಇತ್ತೆ ಮನ್ಪುನೆಂಚ ಅಂತುಕ ನೆಕ್ಕ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಮಲ್ಲ ನೀರುಳ್ಳಿ, ಒಂಜಿ ಮಲ್ಲ ಕ್ಯಾರೆಟ್, ಒಂತೆ ಕ್ಯಾಬೇಜ್, ಇತ್ತೆ ಒಂಜಿ ಸ್ಪೂನ್ ಮಲ್ಲ ಸ್ಪೂನ್ ದಾತ್ ಕಾರ್ನ್ಫ್ಲವರ್, 4 ತೆತ್ತಿ ಒಂದು ಮತ್ತೆ ಚೀಂಗ್ ಸೂಪ್ ಉಂಡು 10 ರೂಪಾಯಿದ ಒಂದೆಲ್ಲ ಪಾಡೋಲಿ ఒక ಪಾಡು ನಿತ್ತಲ್ಲ ಎಡ್ಡೆ ಒಂದು ಪಾಡು ಮಸ್ತ್ ಟೇಸ್ಟ್ ಬರ್ಪುಂಡು. ಪೆಪ್ಪರ್ ಒಂಜಿ ಸ್ಪೂನ್ ದಾತು ಇತ್ತೆ ಒಂಜಿ ಕಡಾಯಿ ದಿಕ್ಕ ಐಕ್ ಒಂಜಿ 4 ಲೋಟ ನೀರು ಪಾಡ್ಗ, 4 ಲೋಟ ನೀರು ಪಾಡ್ಗ. ಇತ್ತೆ ನೀರು ಕೊದ್ದಾಡು ಸರಿ ಇತ್ತೆ ಮುಚ್ಚಳ ಮುಚ್ಚಿಗ ಒಂಜಿ 5 ನಿಮಿಷ ಇದ್ದೆ ಸೇರೆ ಇತ್ತೆ ಈ ಕಾರ್ನ್ಫ್ಲವರ್ನು ಅಂತ ನೀರು ಕಲತ ದಿಕ್ಕ ಇದು ಬೊಕ್ಕ ಪಾಡರೆ ನಾವು ತೆಕ್ಕಿಲ್ಲ ಕೊಡಪ್ಪ. ಈತೈಕ ಚೂರು ಮಂಜಲ್ದ ಪೊಡಿ ಪಾಡ್ಗ. ನಾನೊಂಜಿ ಟಿಪ್ಸ್ ಪನ್ಪೆನಿಕ್ಲೆಗ್ ಬೆರಿ ಬೇನೆ ಹಾಕೊಂಡು ಬೊಕ್ಕ ನಮಕ್ ವಾಯು ಪೂರ ಬರ್ಪುಂಡು. ಬೇರೆ ಪೂರ ವಾಯು ಅಂದ್ ಕಂತಿಲೆಗ ತಂಬು ದೆಪ್ಪರೆ ಹಾಪುಜಿ ಅಪ್ಪಗ ದಾದಂಪು ಗೊತ್ತದೆ. ಒಂಜಿ ಈತೆ ಚಿಟಿಕೆ ದಾಸೆಮಿ ಎದಕ್ಕೆ ಬುಳ್ಕ ನಿಂಗೋಡು ಅಗ್ಗೆರ ಬಲ್ಲಿ ನಿಂಗದು ಒಂಜಿ ಲೋಟ ನೀರು ಪರಡು ವಾಯು ಕೊಲ್ಪುರ ರಪ್ಪ ಹೋಗ್ಪುಂಡ ಇಟ್ಟು ದಿನ ಒಂಜೊಂದು ಟಿಪ್ಸ್ ಪನ್ಪೆ ನಿಕ್ಲೆಗ್ ಒಂಜೊಂಜಿ ರೆಸಿಪಿ ಒಂಜೊಂದು ಟಿಪ್ಸ್ ಪನ್ಪೆ. ಇತ್ತೇನೇನು ಶೋಕ್ ಮಿಕ್ಸ್ ಮನ್ಪುಗ ಜಾಸ್ತಿ ಮಂತ ಉಪ್ಪು ಎಲ್ಲ ಮನ್ಪು ಸರಿ ಮಿಕ್ಸ್ ಅನ್ಕೊಂಡು ನೀಟ್ ಮಾಡ್ಕೊಂಡು ಮಂಜಲ್ ಪಂಡ ಅಂಚ ಕಲರ್ ಬರ್ತದೆ. ಮಂಜಲ್ ಅಂತ ಎಡ್ಡೆ ಪುರಾಲಿಲ್ಲ ಮತ್ತು ಬೆಚ್ಚಾಣ ತಪ್ಪನ ಟೈಕ್ ಕ್ಯಾರೆಟ್, ಕ್ಯಾಬೇಜ್, ನೀರುಳ್ಳಿ ನೆಕ್ ಬೇತೆ ಅವು ಬೀನ್ಸ್ ಓಲ ಪಾಡ್ಲಿ ತರಕಾರಿ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಸರಿ ನಾವು ಮಿಕ್ಸ್ ಮಾಡ್ಕೋಗ. ಇದು ತರಕಾರಿ ಸಪ್ಪ 3 ರೇಟು ಬೇಗ ಬೇಯ್ಕೊಂಡು ಟೀ ಪೆಪ್ಪರನ್ನು ಪಾಡಬೇಕು. ಖಾರ ನಮಗೆ ಎತ್ತು ಬೋಡ ಆತು ಪಾಡೋಲಿ ಅಲ್ಲಂತ ಜಾಸ್ತಿ ಮಾಡೋದಿಲ್ಲ. ಮಿಕ್ಸ್ ಮಾಡ್ಕೋಗ ಸರಿ. ಸ್ಪ್ರಿಂಗ್ ಆನಿಯನ್ ಪಾಡ್ದೊಡಿತುಂಡು ಅಂಡ ಅವು ಲಂಗಡಕ್ಕೆ ಇಜ್ಜಿಗೆ ಪಾಡ್ನಂತ ಎಡ್ಡೆ ಹಾಕ್ಬಿಡು ಸ್ಮೆಲ್ ಅಂತೆ. ಚಿಂಗ್ ಸೂಪದ ಪೊಡಿ ನಿಂತೆ ಪಾಡ್ಗ ಮಿಕ್ಸ್ ಮಾಡ್ಕೋಗ ಸರಿ. ಇತ್ತೆ ಎತ್ತಿಲ್ಲ ಮತ್ತೆ ಎಂತೆನೆ ಪಾಡ್ದು ಮಾಡ್ಬೋದು ಮಿಕ್ಸ್ ಮತ್ತೊಂದೇ ಪೋಯಿ ಒಂಚ ತಿಕ್ಕೊಡ್ತೀನಿ ಯಾರು ಮಲ ಮಲ್ಲ ಪೀಸಾದ ಒಂಚ ಮೈತಲ್ಲ ತಿಕ್ಕು ನಮಗೆ ಮಲ ಮಲ್ಲ ಮೈತು ಇತ್ತೆ ನಾವು ಕಾಲತ್ತಿನ ಕಾರ್ನ್ಫ್ಲವರ್ ನೀರ್ಲ ಐಕೊಂದನೆ ಪಾಡ್ಕ ಮಿಕ್ಸ್ ಮಾಡ್ಕೋಗ. ಅವು ಸೂಪದ ಪೊಡಿ ಉಂಟದ ರೈಟ್ ಕಾರ್ನ್ಫ್ಲವರ್ ಮಿಕ್ಸ್ ಆದುಕೊಂಡು ನಮ್ಮ ಹೆಚ್ಚ ಪಾಡ್ರೆ ಬಲ್ಲಿ ಕಾರ್ನ್ಫ್ಲವರು ಒಂತೆ ಪಾಡ್ಲಿ ದಪ್ಪ ಇರೆ ಬೊಕ್ಕ ದಪ್ಪ ಪಡ್ರೆ ಪಾಡ್ಲಿ ದಪ್ಪ ದಪ್ಪ ಮಾಡಿ ಒಂದು ಟೇಸ್ಟ್ ಒಂದು ರೆಡಿ ಆಣಿತ್ತೆ. ಇತ್ತೆ ರೆಡಿ ಆಯ್ತು ಫ್ರೆಂಡ್ಸ್ ಸೂಪು ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು. ತೆತ್ತಿ ಅಂಚ ಪಾಡ್ನೆಟ್ಟು ಪುಡತ್ ಪಾಡ್ನೆಟ್ಟು ಮಸ್ತ್ ತಿಕ್ಕೊಂಡು ತಿನಿಯರ್ಲ ವೆಜಿಟೇಬಲ್ ಅಂಚನೆ ತಿಕ್ಕೊಂಡು ಮಸ್ತ್ ನಿಖಲರ ಟ್ರೈ ಮನ್ಪ್ಲೆ. ಇತ್ತೆ ನಮ್ಮ ಟೇಸ್ಟ್ ಮನ್ಪುಗ ಎಂಚಾದ ನಮ್ಮದು ಮಸ್ತ್ ಬೆಚ್ಚ ಬೆಚ್ಚ ಉಂಡು ಹೆಲ್ದಿ.
ಕ್ಯಾಲ್ಶಿಯಂ ತೆತ್ತಿ ತಿನ್ನೋಡು ನಮ್ಮ ಮಸ್ತ್ ಎಡ್ಡೆಂದು ವೆಜಿಟೇರಿಯನ್ వాళ్ళు ಕ್ಯಾರೆಟ್ ಪೂರ ಉಂಡು ಮಸ್ತ್ ಎಡ್ಡೆ ಕಣ್ಣಗೆ ಪೂರ ಟೇಸ್ಟ್ ಮನ್ಪುಗ ಸೂಪರ್ ಆತು ನಿಕುಲು ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟಿ ಅದು ಬೈದಿಂದು ಪೆಪ್ಪರ್ ಬಾಡ್ದಿನ ಖಾರ ಖಾರ ವೆಜಿಟೇಬಲ್ ಮಸ್ತ್ ಟೇಸ್ಟಿ ಅದು ಖಾರ ಟ್ರೈ ಮನ್ಪುಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ನನ್ನ ತೊಂಜಿ ಎಡ್ಡೆ ರೆಸಿಪಿ ತೋಟಿ ಬರ್ಪುಲೆ ಬಾಯ್ ಫ್ರೆಂಡ್ಸ್.